ಬುಂಡ ಒರ್ತಿ ಪೋಪಿನ ತಿಂತುದು ಸೀರದಲ್ಲಿ ಬಗಾನ್ ಬೋಲ ಸೀರೆ ಇಜ್ಜಿ. ತುಲೆ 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 ಇದು ನನ್ನ ಸಾಮ್ರಾಜ್ಯ, ಇದು ನನ್ನ ಸಾಮ್ರಾಜ್ಯ. Hello guys, welcome back to new vlog. ಇನ್ನು ಇಂಕುಲು ವಿಷ್ಣುಮೂರ್ತಿ ದೇವಸ್ಥಾನ ಬಿದ್ದಾರ್ದ. ಇನ್ನು ಶನಿವಾರ, ಸೊ ಅಂಚ ಏಪಲ ಯಾನ್ ಪೋಪಿನಿ ಇಜಿನ ಯಾನ್ ಪೋಜಿನ ನಮ್ಮ ಪೋಪೇರು. ಇನ್ನು ಯಾನ್ ಏನ ಬಿಡಿದ್ದು ಏನ ಜೋಕ್ಲಿನ ಸಂಪ ಹೊಂದಿಲ್ಲ. ಅಪ್ಪು ಆಯುಷಿಲ್ಲ ಆರುಷಿಲ್ಲ. ಇನ್ನು ಫಸ್ಟ್ ಟೈಮ್ ಶನಿವಾರ ದೇವಸ್ಥಾನ ಪೋಪಿನ. ಅಲ್ಲಿ ಎರಡು ಜನ ಪಿದಾಡ್ದು ಭಾರಿ ಖುಷಿ. ಹೌದಾ ಚಡ್ಡಿ ಅಲ್ಲ ಅಂಚಾತೀನಿ ಆರುಷಿನ. ಚಲೋ ಗಾಯ್ಸ್, ಇತ್ತು ಪಿದಾಡಿಯಾ. ಸೊ ಗಾಯ್ಸ್ ತುಲೆ ಪೋಂದಲ್ಲ ಇಂಕಲು ಎರಡು ನಮ್ಮ ಅಪರೋಕ್ಕಲ್ಲೇರು ಅಪರೋಕ್ಕ ನೇಚರ್ ತುಲೆ ಇಂಚ ಉಂಟು. ಮಿತ್ತುವಾರ ಮಠ ಬುಜ್ಜಿ ಅದು ಬರ ಬೋಯಲ್ ಯಾರು ಯಾರು ಪುಟ್ಟ ಅರ್ಜನ್ ಜೋಗ ಪಿದಾಡ್ದ ಕೊಡೆ ಪಸಂದ ಡೇರಿಂಗ್ ಇದು ಮುಗಲಾತಂಡು. ಬುಂಡ ಒರ್ತಿ ಪೋಪಿನ ತಿಂತುದು ಸೌಂಡ್. ಟಿಕಿ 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 ಟಿಕಿ. ತಾಂಬಲಿ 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 ವಲೆ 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 ವಲೆ. ಹಿಂಗಲ್ಲ ಬೈಲಿಡು ಓಟ ಇತ್ತು ಅಂಕಲ್ನ ವರ್ಷ ಹೊತ್ತಿಲ್ಲ ಬಲ್ತಂದು ಬರ್ತೀನಿ. ಇದು ಸಾಕಾಗೋದು. ಫೈನಲಿ ನಮ್ಮ ಊರದ ದೇವಸ್ಥಾನ ಗೊತ್ತಿಲ್ಲ, ಶ್ರೀ ವಿಷ್ಣುಮೂರ್ತಿ. ಒಂಜು ವರ್ಷ ಟಾಟಾ ಅಲ್ಪ್ಲೆ, ಟಾಟಾ ಅಲ್ಪ್ಲೆ ಪ್ಲೇ ಹಾಯ್ ಚಾಮಲ್ ಪ್ಲೇ. ಸೊ ಗಾಯ್ಸ್, finally ಎಂಕಲ್ನ ಆಂಡ್ ಪೊರ್ಲುಂಡದಪ್ಪ ಕಾಂಡೆ. ಆಂದ್ಯಾ ಪಾಪ ಅದು ಬೋಡಿ ಹೋಲು ಹಿಂಗೆ ಸಾಕಣ್ ಹಿಂಗೆ ಎರಡು ಜನ ಪಸ ಸಾಕಣ್. ಎರಡು ಜನ ಅತ್ತೆ ನಾವು ಇರ್ತೀನಿ ಎಲ್ಲ ಸೋಮವಾರ ಐದು ಪಕ್ಕ ಸಾಕಣ್. ಐದು ಪಕ್ಕ ಏನು ಯಜಮಾನ್ರು ಬಂಡೇರು ಜೋಕ್ಲೇನು ಲೆಸೊಂಬರ್ಪಿನಿ ಕುಸಲತ್ತು ಬಂದು ಬೊಕ್ಕ ರಡ್ಡು ಬಾಲೆನ್ಲ ಆರಿಗೆ ತೊಂಡೀರು ಆರೈತೆ ಅಲ್ಲೇನು ಲೆಸೊಂಪು ಒಂದಿಲ್ಲ ಗಾಳಿನ. ಹಾಂ ಅಮ್ಮ ಸಾಕಾನ್ ಅಮ್ಮಾಗ ಜೋಕ್ಲೆಂಪುರ ಮೀಪಾದ್ಪುರ ಲೆಸೊಂಬನ ಸಾಕಪ್ಪು. ಇದೆ ಅಂಬ ಹತ್ತಿದೆ ಪೋಯಿ ಇತ್ತೆ ಅತ್ತಿಗೆ ಅಂಬಾಗೆ ಹೆಂಗೆ ಸಾಕಾಂಡೆ ಅಂಬಂತು ದೊಡ್ಡ ಮೂಗೆ ನನ್ನ ಹೆಂಗೆ ಕೊಡ್ರೆ ಜನ ಪೋಲಿ ದೊಡ್ಡ ಅಮ್ಮನ ಇವಾಗ ಹಬ್ಬ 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 ಅನ್ನೋ ನೋಡಿತ್ತೆ. ಓ ಅಂಬ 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 ಅದೇ ಮಲ್ತಲೆ ಫೋನ ಬಾರಿ ಐಸ್ ಹಿಡಿತ್ತಲ್ಲ ಇದು ಬರ್ಪಿನಿ ಇದು ವಿಡಿಯೋ ಪ್ರಾಪರ್ ಬಿಸಿ ಬರೋದಿಲ್ಲ ನೀನು ಸ್ಲೋ ಬರಂತಲ್ಲ. ಇಂಥ ವ್ಯೂ ಮಾತ್ರ ಸೂಪರ್. ನಮ್ಮ ಆಪುರನ ಕಪಾಟದಲ್ಲಿ ಬಾರಿ ಒತ್ತಾರೆ ಮತ್ತೊಂದು ಏನಾಗ್ತಂದು ತೂಕ ಅಲ್ಲೇ ಬಾರಿ ಒತ್ತಾರೆ ಒಂದೊಂದು ಅದರಲ್ಲಿ ಹೆಲ್ಪ್ಗಳ ಎರಡು ಜನ ಕುಲ್ದೇ ಇರುತ್ತೆ ಒಟ್ಟಿಗೂ. ಗಾಯ್ಸ್ ಅಲ್ಲೇ ಮೂಲ ಏಪಲ ಕುಂಟಿಜ್ಜಿ ಕುಂಟಿಜ್ಜಿ ಅನ್ಪುಲು ಮೂಲ ತುಲು ಪೂರ ಪೂರ ಕುಂಟು ಮೂಲ ಸೀರೆದಲ್ಲಿ ಬಗಾನ್ ಪೋಲ ಸೀರೆ ಇಜ್ಜಿ. ಜೋಕುಲ್ ಗಾಲಿ ಹಲೋ ಹಲೋ ಅಕ್ಕ ಯಾ ಬಂತಜಿ ಎನ್ನಡ ಕುಂಟಿಜಿ ನ್ಯಾ ಬಂತಜಿ ಈ ಪನ್ಪರ್ ಎಂದ ಇಜ್ಜಿದಾಲ ನಿಕ್ಕೆ ನಿನ್ನೊಡೊಂದು ಏತ್ ಕುಂಟುಂಡು ಮಾರೇದಿ ನೀರು ಮುರಡು ಮುರಡು ಇಜ್ಜಿ. ನಿನ್ನಮ್ಮ ನಿನ್ನಲ್ಲೇ ಸೆಂಟ್ರ್ ಜಾಗದಲ್ಲಿ ಗುಂಡಿ ಹೊಡೆಸ್ಬಿಡ್ತೀನಿ, ಒಳಗಡೆ 6 ಅಡಿಗೆ 8 ಅಡಿ ಹೊಡೆಸ್ತೀನಿ. ನಾವತ್ತು ಯಾವ ಗೆದ್ದುಕೊರ್ನೆ ಯಾವ ಸೀರೆ ಪೂರ ಆತ ಬೊಲ್ಲಾಜಿ ಪೊಣ್ಣುಲಿಗೆ ಡ್ರೆಸ್ ಗೆದ್ದು ಕೊರ್ಪಿನ ಅಂಜಿ ಸೀರೆ ಗೆದ್ದೊಂಡ್ರೆ ಬಲ್ಲಿ ಸೀರೆ ಎಲ್ಲ ಗಿಫ್ಟ್ಲ ಕೊರ್ರೆ ಬಲ್ಲಿ ಆಗಲಿ ಸೀರೆ ಗಿಫ್ಟ್ ಕೊರ್ನ ಐತ ಸೀರೆ ರಾಕಿ ಬೊಲ್ಲಾರನೆ 2-2.5 ಸಾವಿರ ರೂಪಾಯಿ. ಅದೇನ್ ಮಾತಂತ ಹೇಳಿದ್ರಿ ಸರ್ ನೀವು? Really hats off sir, hats off. ಎಂಚಿನ ಮಾರೆ ಎಂಕಲಗ ಇಡೀ ವರ್ಷದ ವರ್ಷ ಒಂಜಿ 4 ಪ್ಯಾಂಟ್ ಬರ್ಪುಂಡು ವರ್ಷ ಪಾಡ್ನ ಅಲ್ಲ ಸೀರೆ ಏನು ಒಂಜಿ ಹೊರ ಪಾಡ್ನ ಕೂಡ ಕುಡಂಜಿ ಮದ್ಮೆ ಪಾಡ್ರೆ ಇಜ್ಜಿ ಸೀರೆ ಹೊರ ಪಾಡ್ನ ಕುಡಂಜಿ ಮದ್ಮೆ ಪಾಡ್ರೆ ಇಜ್ಜಿ ಅಂಡ್ ಎಂಕಲ್ ಅಂಚತ್ತು ಆನಲ್ಲ ಓ ಒಂಜಿ ಒಂಜಿ ಜೀನ್ಸ್ ಗೆತ್ತೊಂಡ ಯಾನ್ ಪ್ಯಾಂಟ್ ತಗೊಂಡಲ್ಲ ಎಂಕಲೆ ಒಂಜಿ ಜೀನ್ಸ್ ಹೊರಗೆ ತೊಂಡ ಅವಿನ ಎಂಕ್ ಇಡೀ ವರ್ಷ ಗೆತ್ತೋ ಗೆಪ್ಪು ಮೊಗುಲು ಒಂಜಿ ಸೀರೆಗೆ ರಡ್ಡು ಅವ್ರು ರಾಕಿಗೆ ಖಾಲಿ 2-2.5 ಸಾವಿರ ಖರ್ಚು ಮಾಡ್ತಿದ್ದು ಎರಡು ಮಡ ಮಡ ಆಗೋದನ್ನು ಬನ್ನಾಗ ಅಲ್ಲೇ ಒಂದು ಏನು ದೇವಸ್ಥಾನ ನಿಕ್ಮನ್ ದೇವಸ್ಥಾನ ಪೋತೀನಿ ಬಲ್ಲೆ ಬಲ್ಲೆ ಗತ್ತು ದೇವಸ್ಥಾನ ಪೋನಾಗ ಅಲ್ಪ ಬೈಲಡು ಇಂಚತ್ತು ತೂಂಗು ಪೂರ ಕಂತುಂಡು ಈಗಲೇ ದೇವಸ್ಥಾನ ಪೋಂದಿನಾಗಲೇ ಪೂರ ಪೂರ ಗೊತ್ತಾಪುಜಿ ಕೋಡೆ ಅವೇ ಖಾಲಿ ಏಪಲ ಅಪರೂಪ ಅಮಾಸೆ ಪುಣ್ಣಿಮೇರ ಫೋಂಡ ದೇವಸ್ಥಾನ ಪೋಂಡ ಅಲ್ಲೇ ಮೂಲೆ ನಮ್ಮ ಮಗಲ್ ಫೋನ್ ಬಾತಿರಂದಲ್ಲ ಅಪ್ಪ ಫೋನ್ ಹತ್ತಪ್ಪ ವಾಚ್ ಅವು. ಹಲೋ ಹಲೋ ಅಜ್ಜ ಬಾ ಆಯು ಆಯು ಆಯುಷಿ ಮೂಲೆಂಗನದಲ್ಲಿ ಮುನ್ನ ಬಾಯಿಡ್ ಸರ್ಕ್ಯೂಟ್ ಇಲ್ಲದೆ ಸರ್ಕ್ಯೂಟ್ ಅಲ್ಲೇ ಬಂಗಾರೇ ಬಂಗಾರ ಏ ಸರ್ಕ್ಯೂಟ್ ಏ ಸರ್ಕ್ಯೂಟ್ ಇದೆಲ್ಲ ಸರ್ಕ್ಯೂಟ್ ಸರ್ಕ್ಯೂಟ್ ಪೋಕಂದುಲ್ಲಮ್ಮ ಬರ್ಬಾರಾ ಪೋಯ್ ಪೋಯ್ ತಿರುಗಿರ ಬಯ್ಯಮ್ಮ. ಪೊಲ್ಲೈನಿಯ ಬಾಬಾ ಎನ್ನ ದಾದಾ ಪಡ್ದ ಪೋ ಮಂಡಿಗೆ ಏತ್ ಬರ್ತೀವಿ ದೀಪುಣ ಎರೆಗವು ನಮ್ಮ ವಿಶ್ರಾಂತಿ ಪಡೆಯೊಂದುಲ್ಲೇರು ಮಗನ ಕಾರಡು ಇಂಚಿನ ಭಾಗ್ಯ ತಿಕ್ಕ ಮಾತಿರಕ್ಲ ಏತೆಡ್ಡೆ ಮಗೆ ಅಮ್ಮನ ಅದೇ ಅಮ್ಮ ಇತ್ತದಾಲ ಪನ್ಪುಜೆ ವೀಡು ಬನೇರು ಬಕ್ಕ ಬನ್ನೇರು ಮಲ್ಲ ಹಠತ ಒಂದು ಊರೇಕ್ಲ ಬುಲ್ಪುನ ನಿಲ್ಲಕ್ಕನೆ ಅಲ್ಲೇ ಬಂಗಾರ ಬಕ್ಕ ಅಲ್ಲೇ ಬರ್ತಿ ಬಂಗಾರ ಮಾಡ್ತಾರೆ ಅಲ್ಲೇ ಬಂಗಾರ ಮಾಡ್ತಿ ಬೇಜಾರಪ್ಪಜ ಗಾಯ್ಸ್ ಬಂಗಾರ ಬಂಗಾರ ನೋಡ್ಚಿ ಬಂಗಾರದ ಲೆಕ್ಕನೆ ಅಣ್ಣ ಬಂಗಾರ ಎತ್ತವು ನಾಟಕ ಬಲ್ಪಡಿದ್ದು ಎಂಕಲ್ಲ ಒಂದು ಹಟೋಟು ಏತ್ ಜೋರ್ಲು ಬೇಡಲಿತ್ತು ನೇರ್ನ ಮೊದಲು ಆರು ದಾದಾವಾಡು ಒಂಜಿ ಎಕಡೆ ಅಂಚಿಂಚಿ ಪೋವೊಂದುಂಡಪ್ಪ ಎಂಕಲ್ಲ ಎಂಕಲ್ಲ ಸರ್ಕ್ಯೂಟ್ ಅಂಚಿಂಚಿ ಪೋವೊಂದುಂಡು. ಹ್ಞೂ ಹ್ಞೂ ಬಲೆ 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 ಅಯ್ಯಮ್ಮ ಅಲ್ಲ ದೊಡ್ಡ ನೋಟ ಬಜೆತ್ತಲು ಹೊಡ್ತಿ ಆಯ್ತಾ. ಹಲೋ ನನ್ನ ಸಾಮ್ರಾಜ್ಯ, ಇದು ನನ್ನ ಸಾಮ್ರಾಜ್ಯ ಎಲ್ಲ, ನನ್ನ ಸಾಮ್ರಾಜ್ಯ ಎಲ್ಲ ಅಲ್ಲ ಮೇಲೆ ತೋರಿಸು ಎಲ್ಲ ಒಂದು ಜೋಕುಲದಲ್ಲಿ ರಡ್ನೆ ಅಲ್ಪದ ಬಿದ್ದರೆ ಅವ್ರ ಅಡ್ಡೆ ಅವೊಂದು ಯಾತು ಉಂಟುಂದ ಎಲೆ ನಾಯಿಶಿನ ಒಂದೇ ಒಂದು ಪತನ್ಲೆ ಬಾಲಿನ ಪತನ್ಲೆ ಏನಾಗಲಿ ತೋಜಾವೆ ಅಂದ್ರೆ ನಾಯಿಶ್ ಆರಿಸಿದ ಫಸ್ಟ್ ಬಾಲೆ ತೊಟ್ಟಿಲ್ದ ಡ್ರೆಸ್ ಶೋಕುನತೆ ಕುಡಂಜಿ. ಓಕೆ ಗಾಯ್ಸ್, ಬಾಲೆ ಐತೆ ನಮ್ಮ ಕುಂಟು ಮಾಡ್ತಾರ ಅಪ್ಪ ನಿಪ್ಪಲ್ದಿಗಿನ ಬಾಯಿಗೆ ಮಾಡ್ಪೊಲೆ ಇದೆ ಮಾಡ್ತದಿದ್ದೀನಿ ಹೋಯ್ತು ದಕ್ಕು ಜರ ಇಜ್ಜ ತುಲಿ ತುಲಿ ಮೂಲ್ತಲೆ ಮೂಲ್ತಲೆ ಅಮ್ಮ ಒಂಜಿ ತುಪ್ಪತ್ರ ಕೊರ್ಪಿಂತಲೆ. ಅಯ್ಯ ಅಯ್ಯ ನಿನ್ನ ಮಕ ನಾಯಿ ನೆಕ್ಕ ಸುನಾಮಿ ಬಂದು ನಿಲ್ ಸುತ್ಕೊಂಡು ಹೋಗ. ಕನ್ನಡಕ್ಕೆ ಇತ್ತೆ ಪೊಡಿ ಹಾಪಿನ ಸಾಧ್ಯತೆ ಉಂಟು. ಅಲೆ ಅಲೆ ಬೆಚ್ಚ ಹಾಪಿದ್ರಿ ಅಲ್ಲಿಗೆ ಬಾರಿ ಹಠ ಉಂಟು ಮೂಲ್ ಕಿನ್ನಿ ಅಲೆಗೆ. ಗಾಯ್ಸ್, ಈಗ ನಾವು ನಮ್ಮ ಇತ್ತೆ ಅನ್ಪೇರೆ ಒಂದೆಂಗ್ ಬೊರ್ಚಿ ಮಾರ ದಕ್ಕಗೆ ಒಂದು ಅನ್ಪೇರೆ ಆತಿ ಮೇರೊಂದು ದಿನ ಕೊಂಡತೆ ಒಂಜಿ ನಾಲೈನ್ ಕುಂಟು ಪಾಡ್ನಂದಿ ಲೆಕ್ಕ ಅರ್ಧಾರ ಜನ ಅಲ್ಲೇರಂದು ಅರ್ಧನ ವಾಷಿಂಗ್ ಮಿಷಿನ್ ಅವು ಬಿಡಿ ಅವು ಇತ್ತೆ ಅರ್ಧದ ಜನ मेरे साथ अन्याय हुआ है, मेरे साथ अन्याय हुआ है. Hi guys. Hi. ತುಲಿ ನಂಗಲ್ಲ ಬೆಚ್ಚರಾಣಿ ಬೆಚ್ಚರಾಣಿ. ಹಾಯ್ ಬನ್ನಿ ಹಾಯ್. ಆಯು ಕನ್ನಡ ವಿಡಿಯೋ ಮೊಬೈಲ್ ನಮ್ಮ ಫಾಸ್ಟ್ ಫಾರ್ವರ್ಡ್ ವಿಡಿಯೋ. बहन डर गई, बहन डर गई, बहन डर. ಸೊ ಗಾಯ್ಸ್, ಫೈನಲಿ ಎಂಗಲ್ ನಾ ಗುಂಡು ಬರ ಮಾಡ್ತಾಂಡು ತೂಲಿಗಳಿಗೆ ಏನ ಗುಂಡು ಜಾಸ್ತಿ ನಿಂತ ಗೊತ್ತಾಗ ತೂಲಿ ఇక్కడ ಬಾರಿ ಬಂಡು ಎನ್ನ ಗುಂಡು ಜಾಸ್ತಿ ಇಂದು ಒಂದು ಎನ್ನ ಮಾಡ್ತೀವಿ ಇವಾಗ ಕೊಂಡು ಎನ್ನ ಉಂತಲಿ ಉಂತಲಿ ಈತು ಏನಾಗೆ ಎಲ್ಲ ಪನ್ಲಕೈತಿನ ಗಾಡಿ ಪನಪ್ಪೆ ದಾದಾ ಗಿಫ್ಟ್ ಬೇಕು ಐಕೆ ಮನ್ಪಿನಿ ಯಾನ್ ಇಜ್ಜಿ ಯಾನ್ ಯಾನ್ ಒಂದು ಇಜ್ಜಿ ಒಂದು ಡಿಲೀಟ್ ಮಾಡ್ಲಿ ಒಂದು ದೆ ಒಂದು ಇಜ್ಜಿ ದಾಗಿಜ್ಜಿ ಓ ಬಾಲೆದ ಆ ಓಕೆ ಆ ಡಿಲೀಟ್ ಮಲ್ಪೆ ಎಟ್ಲ ಬಾಲೆದ ಈ ಯಾವ ಯಾವ ಪೂರ ಬಾಲೆದನೆ ನಿನ್ನ ದಾಲೆಜ್ಜಿ ಇಂದೆ ಒಂದಾಡ ಮೂಲ್ತಿಲೆ ಅಲ್ಲ ಮೂಲುಂಡು ಪೆಡಿಗೆಡಿ ಗಿಟಿಗೆಡಿ ಪೂರ ಉಂಡು ಅಲ್ಲೇ ಕೂಡ ಮೂಲ್ ನೆಲ್ಪದಲ್ಲ ತುಲೆ ಏನ ಕುಂಟಿಜ್ಜಿಗೆ ಬೊಕ್ಕ ಅಲ್ಲಿ ಕೂಡ ಮೂಲ ಆರನೆ ಕುಂಟು ನಿಪುರ ಮಾಡ್ದಿನ ಇಲ್ಲಾಡು ಪುರ ಮಾಡ್ನ. ऐसा मत करो मेरी जान, लाइफ में कुछ अच्छा करो यार. ಕೂಡ ಕುಂಟಿಜ್ಜಿಗೆ ಇತ್ತೆ ಆವ ಬಂದು ಅಂಚು ಮುಗುಡು ಇದು ಇಂಚು ತೂಪು. ಸೊ ಗಾಯ್ಸ್, ಫೈನಲಿ ಎಂಗೆಲ್ಲ ಆಂಡು ಈ ಕುಂಟು ಪೂರ ಮಾಡ್ತಿದ್ದೆ ಪೂರ ಆದ ಆಂಡು ನಾಲ್ ನೆರ್ದಿಲ್ಲ ಆಂಡು ಅಂದೆ ನಾಲ್ ನೆರ್ದು ಬನ್ನ ಆಲ್ ನೆರ್ತಲು ನಾನ್ ನೆರ್ತಿದ್ದೆ ಯಾ ಪನ್ನಿ ತುಯರದೆ ಬಂಡೆ ನಿಕ್ಕೆ ಕುಂಟು ಏರ್ನ ಜಾಸ್ತಿ ಇಂದ ಕುಂಟು ಆಲನ ಜಾಸ್ತಿ ಬಕ್ಕಲ ಬುಲ್ಪೋಲು ಬಕ್ಕ ಒಂಜಿ ಬನ್ನ ಎರೆಗ್ಲ ಒಂಜಿ ಮನ್ಬಿನಿ ಜಾಸ್ತಿ ಒಂಜಿ ಬೊಂಡ್ಲೆಗ್ ಸೀರೆ ಒಂಜಿ ಕೊರ್ರೆ ಪೋಡ್ಚಿ ಏರ್ಲ ಗಿಫ್ಟ್ ಸೀರೆ ಗಿಫ್ಟ್ ಕೊರ್ಪಾರು ಕೊರ್ದು ಬಗ್ಗೆ ನಮ್ಮ ಐಕ್ ರಾಖಿ ಪೊಲ್ಲರೆ ಏತ್ ರಡ್ಡ ರಡ್ಡ ಸಾರ ಖರ್ಚು ಮಲ್ಪೋಡು ಅಲ್ಲ ಐತೆ ಡಿಸೈನ್ ಕೂಡ ಬೇತೆ ಅವು ಪೊರಪುಂಡು ಯಾನ್ ಐಕೆ ರೆಗ್ಯುಲರ್ ಪನ್ಪಿನಿ ಯಾನ್ ಮಸ್ತ್ ನಾನಲ್ಲ ಮನಸ್ಸು ಲುಪ್ಪು ಉಂದು ಪಾತೆರ ಅವನ್ ಯಾನ್ ಪನೊಂದುಲ್ಲೆ ಕಣನಗಲು ನೋಡ ಎನ್ನ ಬಿಡಿದಿ ಪೊರ್ಲು ತೋಜಡಿ ಇಪ್ಪಡು ಅಲ್ಲಿಗೆ ಆಸಕ್ತಿನ ಪೊಲ್ಲಾಡು ಪನೋಡು ಅವೇ ಮಿನಿ ಅವೇ ಮಿನಿ ಕಣನಗುಲು ಗೆತೊಂಡ ಕಣನಗುಲು ಒಂಜಿ ಟೀ ಶರ್ಟ್ ಗೆತೊಂಡ ಸುರು ಮಲ್ಪೇರು ದಾದ ಮಾರ ಆದ ಟೀ ಶರ್ಟ್ ಉಂಡು ನಲ್ಲ ಟೀ ಶರ್ಟ್ ಇರೇಗ ಅಂಚ ಇಂಚ ಅಂದ್ ಅವೇ ಈ ಹೆಂಗ್ ಬೇಕು ಬೇತೆ ಬಿಡಿರ್ಲಿಲ್ಲ ಆನ್ ದಾದ వంತಜಿ ಯಾನ್ ಮನ್ಪಿನ ಮೇರೆ ಗೀತೆ ಗೆತೊನಡು ಐಕ್ ಏದಿತೆ ಒಂಜಿ ಕುಂಟು ಗೆತೊಂಡ್ರೇಡ ಅವು ತೂದು ಗೆತನೋಡು ಪಾಡ್ದ ಅದಗನೆ ತೂಡು ಒಂದು ಅಂಚತ್ತು ಒಂದು ಗೆತೊಂಡ ಗೆತೊಂಡು ಆ ಶೋಪ್ ತೋಜನ್ ಮಾಡಿ ನಾಡು ಅವು ರೇಟ್ ತೂವರಿಜ್ಜಿ ದಾಲ ಇಜ್ಜಿ ಗೆತೊಂದಾಂಡು ಐಡ್ ಬೊಕ ರಡ್ಡೆ ಸಲ ಪಾಡ್ದಾಂಡು ಐಡ್ ಬೊಕ ದಾದ ಲಾವಡು ಅವು ಬೊಕ ಇಜ್ಜಿ ಪಾಡ್ರಿಜ್ಜಿ ವೈಟ್ ಕುಂಟು ಮಾತ್ರ ಅವಲೇ ಪಾಡ್ದು ಕನ್ಪಿನ್ಲತ್ ಅವ್ರು ಪಾಡ್ ತೂವಡೆ ಪಲ ನಮ್ಮ ಕುಂಟು ಗೆತೊನ್ನಗ ಅವಳು ತೂವರೆ ರೆಸ್ಟ್ ರೂಮ್ ಉಪ್ಪುಂಡು ರೆಸ್ಟ್ ರೂಮ್ ಅತ್ತು ಡ್ರೆಸ್ಸಿಂಗ್ ಅವು ಇಂಕ್ ಪನೀರ್ ಸರಿಯಾದ ಅಂದಾಜು ಆಪುಜಿ ಅವರ ಬೋರ್ಡು okay okay rest room guys rest room rest room ನಗುವುದೋ ಅಳುವುದೋ ನೀವೇ ಹೇಳಿ, ಇರುವುದೋ ಬಿಡುವುದೋ.